ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಒಂಜಿ ವ್ಲಾಗ್ ಮಲ್ಪೊಡೊಂದುಲ್ಲೆ. ಇತ್ತಾತ ಜಸ್ಟ್ ಬೇಲೆ ಮುಗಿತು ಬತ್ತನ ಅತ್ತೆ ಬತ್ತದ ಸುಮಾರು ಲೇಟ್ ಆಂಡ್ 7 ಗಂಟೆನೆ ಆಂಡ್ ನಾ ಗಂಜಿ ಕಜಿಪು ಮತ್ತೆ ಬೆಚ್ಚಂಡ್ ಪೊಡಾತೆ ರೂಮಿಗೆ ಬತ್ತದ ಒಂತೆ ಒಂತೆ ಪುರ್ತಕ ಫ್ರೆಶ್ ಆದ್ ಬುಕ್ಕ ಅಡಿಗೆ ಪೂರ ಮಲ್ಪೊಂಡು ಸುಮಾರು ಲೇಟ್ ಆಪುಂಡು ಬುಕ್ಕ ಯಾನ್ ಸೀದಾ ಅಡಿಗೆ ರೂಮಿಗೆ ಪೋಂದುಲ್ಲೆ. ಇಂದು ಯಾನಿಪ್ಪುನ ಪೂರ ಮುಲ್ಪನೆ నేను ಅಡಿಗೆ ರೂಮು ತೋಜುಂಡ ಮಾತೆರೆ ಸ್ಟವ್ ದಾದಾಂಡ ಓಡಿತ್ತಿನ ನೆಟ್ಟೆ ದೀಪ ಎಂಕ್ಲೆ ಮಾತಲ ಇನಿ ಗಂಜಿ ಕಜಿಪು ಎಂಕ್ಲೆಗಿಂದ ಅಡಿಗೆ ಅನ್ಪರೆ ಇಜ್ಜಿ. ಎಂಕ್ಲೆಗ್ ಒರಿ ಅಕ್ಕ ಉಲ್ಲೆರ್ ಆರೆ ಅಡಿಗೆ ಮಂತ್ ಕೊರ್ಪೆರ್ ಎಂಕ್ಲೆ ಮುಂಚಿ ಪೊರ್ತು ತಿನ್ಪುನ ಮಾತ್ರ. ಎಂಕ್ಲೆಗ್ ಅಡಿಗೆ ಎಂಕಾದ್ ಬರ್ಪುಜಿ ಅಕುಲು ಮಂತಿತ್ತ್ಂಡ ಬೆಚ್ಚ ಮಂತ್ ಪೊಡ್ತ ತಿನ್ಪೆರ್ ಅತೆ. ಒಂದು ಪಿದಯ್ದ ವ್ಯೂ ಉಂದು ಪಿದಯ್ದ ಫುಲ್ ವ್ಯೂ ಇಂಚುಂಡು ತುಲೆ ಮಸ್ತ್ ಲಾಯ್ಕುಂಡು ಮುಲ್ಪ. ಎಂಕ್ ಈ ನೇಚರ್ ಮಸ್ತ್ ಇಷ್ಟ. ದಾಯೆ ಪಂಡ ಯಾನ್ ಒರ್ತಿಯತೆ ಅಂಚಾದಾರೆ ಎಂಕೇಲ ಇಪ್ಪುಜೆರ್ ಬೇತೆ ಪಾತೆರ್ ಯಾನ್ ಈ ನೇಚರ್ಡ ಮಾತ್ರ ತೂಪುನ ಒಂದೊಂಥರ ಖುಷಿ ನೇಚರ್ ಪೂರ. ಈ ಇಂಚ ಗಾರ್ಡನ್ ಕುಲೋನ ಮಸ್ತ್ ಪೂತುದೈ ಮಾತ ಉಂಡು ಸುತ್ತಲ ಉಂಡು ಫುಲ್ ಫುಲ್ ನಡ್ತೆರ್ ಮುಲ್ಪ. ಯಾನ್ ಒಂಜಿ ರೂಮುಡು ಇಪ್ಪುನ ಯಾ ಮುಲ್ಪ ವರ್ಕ್ ಮನ್ಪುನ ಅಣ್ಣನಿಲಲ್ ಇಪ್ಪುನ ಅಂಚಾದ ಎಡ್ಡೆ ಉಂಡು ಫೆಸಿಲಿಟಿ ಪೂರ ಮುಲ್ಪ ಎಡ್ಡೆ ಕೊಡ್ತೆರ್ ಎಂಕ್ಲೆಗ್ ಪಾಪುಂಡೆ. ಅಂಚಾದಾರೆ ಬೇತೆರ್ಲಚೆ ಒರ್ತಿಯತೆ ಮುಲ್ಪ ನೈಟ್ಡ್ಲ ಮಾರ್ನಿಂಗ್ ಮಸ್ತ್ ಖುಷಿ ಆಪುಂಡು ಮುಲ್ಪ ಇಪ್ಪರ ಮಾತ ಏತ್ ಸೋಕುಂಡು ನೇಚರ್ ಎಂಕ್ ಮಸ್ತ್ ಲಾಯ್ಕ್. ಐಟ್ಲ ಇಕ್ಲೆಗ್ ಒಂಜಿ ಎಂತ ಇಪ್ಪಗ ದುಂಬು ಮದ್ಮೆದ ಇಲ್ಲಲ್ ಮಾತ ಯೂಸ್ ಮಂತೊಂದಿತ್ತೆರ್ ಈ ಕುರ್ಚಿಲೆನ್ ಮಾತ ತೋಜುಂಡ ಒಂಜಿ ಟೈಮುಡು ಯೂಸ್ ಮಂತೊಂದಿತ್ತೆನ ತೋಜುಂಡ ಸುಖಾಪುಂಡು. ಮಸ್ತ್ ರಸ್ಸಿನ ಒಂಜಿ ಬೇಲೆ ಪೋದು ಪಿರ ಇಲ್ಲಡೆ ಬತ್ತದ ಪಿರ ಗಂಜಿ ಕಜಿಪ್ಪು ಪೂರ ಮಲ್ಪುನ ಕೆಲವು ಒಂಜಿ ಪೊಂಜೋಕುಲ್ತಿನ ಪಾಪ ಬೇಜಾರಾಪುಂಡು. ಆಂಡ ಯಾನ್ ಒಂಚೂರು ಪುಣ್ಯವಂತಿದೆ ಎಂಕ್ ಅಕುಲು ಪೂರ ಮಂತುದು ತಿಪ್ಪೆರ್ ಪೋಪುನ ತಿನ್ಪುನ ಜೆಪ್ಪುನ ಅತೆ ಬೇಲೆಪುಂಡು ಲಾಯ್ಕ್ ಆಪುಂಡು ಮೂಲು ಪೂರ. ಇಡೆಗ್ ಯಾನ್ ಎನ್ನ ವಿಡಿಯೋ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವಿಡಿಯೋಡ್ ಯಾನ್ ತಿಕ್ಕುವೆ. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಒಂಜಿ ಆಲೆ ಪ್ಲೀಸ್. ನನೊಂಜಿ ವಿಡಿಯೋಡ್ ತಿಕ್ಕ.